నట్టున సిగ్గుపరుయా నరమాని దేవేరు పంపిన ఉండుందు నంబొడియా నరమాని కాసమన్ పూన ఆసేనయ్యా ఆ దేవేళ్ళ నట్టునుయా ప్రీతిత్యాగోడు బతుకుండ అప్పుడున పర్ల జీవన ಪಟ್ಟದ ಏಗಿಲ ನಟ್ಟು ನಸಿಸಿ ಬರುಯ ನರಮಾಣಿ ದೇವೇರು ಪಂಪಿನ ಉಂಡು ನಂಬೊಡಿಯ ನರಮಾಣಿ ಸಾತೋದ ಸಂಗೋಣ ಬುಡ್ದು ಎಡ್ಡೆ ಕುಲಯ ಈ ಎಡ್ಡೆ ಪೂಬೈಕುಲಯ ಧರ್ಮೋದ ಸಾದಿರು ನಟದು ನಿಷ್ಠೆಡು ಬದುಕುಲಯ ಈ ನಿಷ್ಠೆಡು ಬದುಕುಲಯ ಕಾರ್ಣಿಕ ಜಿಂಜಿನ ದೈವ ಉಂಟಿನ ನೆಲವದ ಗಾರ ಸಿರಿ ಸತ್ತದ ಪರ್ಲುದ ಸ್ಥಾನ ಒಂದು ದೈವ ಶಕ್ತಿ ನಂಬಿಕೆಡೆ ಬಡು ಮಾತೆನುಲ ಪಟ್ಟದ ಎಗುಲ ನಟ್ಟು ನಸಿತಿ ಬರುಯ ನರಮಾಣಿ ದೇವರ ಪಂಪಿನ ಉಂಡುಂದು ನಂಬುಡಿಯ ನರಮಾಣಿ ಓ ದುಃಖಗುಮೂಲ ಕಾರಣ ಪುರ ಆಸೆನೆ ನಂಗೆ ಪುರ ಆಸೆನೆ ಅದೇರಿ ಮಲಗಿದಾಯೇ ಭೂಮಿಗದಿಂದನೆ ಈ ಭೂಮಿಗದಿಂದನೆ ತುಪಿನ ಆರು ಮಾತ ಮಿತ್ತಡತ್ತು ಒಂದೆಲ್ಲರ ತುದುಲಾತು ಒಂದಿಲ್ಲಕ್ಕ ಮಿತ್ತಲ ಪೆರುತ್ತವ ಶಕ್ತಿ ನಂಬಿಕೆಡೆ ನಂಬಡು ನಿಲ ಪಟ್ಟದ ಎಗುಲ ನಟ್ಟು ನಸಿತು ಬರುಯ ಮಾನಿ ದೇವೇರು ಪಂಪಿನ ಉಣ್ಣುಂದು ನಂಬುಡಿಯ ರಮಾನಿ ಕಾಸಮನ್ ಪೂರ್ಣ ಆಸೆನೆಯ ಆ ದೇವೇಡ ನಟ್ಟುನುಯ ಪ್ರೀತಿತ್ಯಾಗೋಡು ಬದುಕುಂಡ ಅಪ್ಪುಂಡು ನಮ್ಮ ಜೀವನ ಆ